Guys, ನಮಸ್ಕಾರ ಮಾತೇರೆಗ್ಲ. Welcome back to Disha's vlog. Good morning. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯತೆ. ಸೊ ಚಾಪುರಾಂಡೆ ಕಾಂಡೆದ ಪಿದಾಡ್ನಿ ನಮ್ಮ. ಇನಿ ಇಂಕ್ ಶಾಲೆಗೆ ಬುಡ್ರಂಡು ಬುವಿ ಇಲ್ಲಲ್ಲ. ಬುವಿನ ಶಾಲೆಗೆ ಬುಡ್ದು ಬೊಕ್ಕ ಬೇಲೆಗೆ ಪೋಪುನು. ಇನಿ ಅಮ್ಮಗ್ ರಜೆ. ಓ ಅಕ್ಕ, ಬರ ಬೈ. ಮೇರೆನ ಅಕ್ಕನೊಂಜಿ ಶಾಲೆ ಬುಡ್ರಂಡು. ಬೊಕ್ಕ ಇನಿ ಆಮೆತ ಬಿತ್ತಿಲ್ದಕ್ಲಿಗೆ ರಜೆ. ಆಮೇತ ಬಿತ್ತಿಲ್ದಕ್ಲಿಗೆ ಅಷ್ಟಮಿಗೆ ರಜೆ ಇನಿ, ದಾದೇಸಿಗೆ. ಸೊ ಅಂಚಾದ್ ಮಕ್ಳಿಗೆ ರಜೆ. ಬೊಕ್ಕ ಆಲ್ರೆಡಿ ಒಂಜಿ ಎಕಾರ್ ದಿಂಚ ಕಲ್ಕೊಂದು ಎಂಕ್ ಲೇಟ್ ಆಣಂದು. ಯಾಪಲ ಮೇರೆ ಲೇಟ್ ಆಣಂದು ಹೆಂಗೆ ಕಲ್ಕುರು. ಇನ್ನು ಎಂಕ್ ಲೇಟ್ ಆಣಂದು ಕಲ್ಕುನಿ ಯಾನ್. ಎಂಕ್ ಲೇಟ್ ಆಂಡಿಜಿನಲ್ಲ. ಅಲ್ಲಿಗೆ ಇನ್ನು ಹೋಗ್ಬೇಕು maths exam. So they guys, ಮೊನ್ನೆ ಹೆಲ್ಮೆಟ್ ಪಾಡ್ಜಲ್. ಮುರಾಣಿ ಪೋದಿ ಯಾನ್ ಪೀಸ್ ಮುರಾಣಿ ಪೋದಿ ಯಾನ್ ಫೈನ್ ಕಟ್ಟದು ಬತ್ತೀನಿ ಗೈಸ್. ಬೊಕ್ಕ ವಾಮಂಜಿ ಉಡುಪಂದ್ರೆ. ಸೊ ಯಾನ್ ಪಿದಾಡುವೆ. ಮೊಲೆ ನೊಲ್ಲ ಮೊಲ್ಲೊಂಜಿ ಸ್ಕೂಲಿಗೆ ಬುಡ್ದು ಬೊಕ್ಕ ಅಲ್ತಿಡ್ ಇತ್ತೆ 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 ತೂಪಿನಿ ಪೂರ ದೀತಲ ಇಜ್ಜಲ್ಲ ಅಂದೆ. ಯಾಕಂದ್ರೆ ಇಂಚ ಮೊಲೆ ಪುರ್ಸೊತ್ತಿಜ್ಜಾನ್ ಪಾರ ಅನ್ನಗ ತೂಪುನ್ ಪೂರ ಉಂಡ ಇಜ್ಜ. ಕಂದು ಕೈವಾರ ಪೂರ ಬತ್ತಂದಾರ. ಪೂರ ಉಂಡೆ. ಸೊ ಎಂಕ್ಲು ಪಿದಾಡ್ವಾ. ಪಿದಾಡ್ದು ನಮ್ಮ ಮೊಲೆನ ಬುಡ್ದು ನಮ್ಮ ಆಫೀಸ್ಗೆ, ಮೇರೆ ಸ್ಕೂಲಿಗೆ ಪೋಯ್ತ ಮಗಿ. ಹಾಂ, ಇತ್ತದ ಜೋಕುಲ ಯೂನಿಫಾರ್ಮ್ ತುಲೆ ಗೈಸ್. ಸಿಕ್ಸ್ತ್ ಕ್ಲಾಸಿಗೆ, ಸಿಕ್ಸ್ತ್ ಕ್ಲಾಸಿಗೆ ಸಲ್ವಾರ್ ಇತ್ತೆ. ಎಂಕ್ ಪತ್ತೆ ಮುಟ್ಟಲ ಲಂಗನೇ ಎತ್ತೀನಿ. ಇತ್ತದ ಜೋಕ್ಲೆಗ್ ಆವಲಿ ಮಾರೆ ಚಾನ್ಸ್ ಶೋಕತ. ಓಕೆ, ಎಂಕೆ ಲೇಟ್ ಆಪಿ ನಾನು ಜಾಸ್ತಿ ಪಾತಿರೋದು ಉಂತೇಂಡ. ಓಕೆ, ಸೊ ತಿಕ್ಕಗ ಒಂಜಿ ಆಫೀಸ್ಡ್ ಇಜಿನ ಬಯ್ಯ ಇಲ್ಲ ಬರ್ತದೆ. ಹೆಲ್ಮೆಟ್, ಹೆಲ್ಮೆಟ್ ಉಪ್ಪಡ್ ಮಗ. ಬಕ್ಕ ಬಯ್ಯ ಡಾರಿನೇ ಅಂಟಿತ್ತಾರೆ ನರೇ ಬೋಡು. ಮಧ್ಯಾಹ್ನ. ಹಾಂ, ಯಾನ್ ಹಾಂ, okay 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 ಬರ್ತೀಯಾ ಹೆಲ್ಮೆಟ್? ಯಾನ್ ಮಧ್ಯಾಹ್ನ ರಜೆ ಗೈಸ್. ಮಧ್ಯಾಹ್ನ ರಜೆ ಮಂತು ಬರ್ಪುನು. ಕೆಲವು ಬೇಲುಂಡಿ ನೀ ಮೊಲಲ್ಪ ಮೊಸರು ಕುಡಿಕೆ ಬರತಿ. ಸೊ ಪೋಯಯ್ಯ. ಹಾಂ, ಬಾಯ್ ಗೈಸ್. ಯಾನ್ ಬತ್ತದು ರೀಚ ಇಲ್ಲ ಗಂದೆ ಅಂದೆ. ಎಂಕ್ಲ ಕಿನ್ನಿ ಬಲ ಹೋಗಿ ಬಲ್ತಿಂದೆ. ಪಣ್ಣೀರ್ ಬಂದು ಬಲ್ತಲ್ ಬಲ. ಸೊ ಬುವಿಲ ಎಕ್ಸಾಮ್ ಆದ ಬೈದಲ್. ಸ್ಕೂಲ್ ಮಧ್ಯಾಹ್ನ ಮುಟ್ಟ ಎಕ್ಸಾಮ್ ಆದ ಬೈದಲ್. ಸೊ ಇತ್ತೆ ನಾನು ಓದರುಂಡಲಿಗ ಒಂತೆ ಕೊಡ್ತು. ಇತ್ತೆ ರೆಸ್ಟ್ ಮಲ್ಪೋ. ತುಕ ಈ ಮ್ಯಾಥ್ಸ್ ದುಕೋರ್ question paper, maths question ಕುಲ್ಲೆ. ಬೊಕ್ಕ ತೂಪೆ ಬೊಕ್ಕ ಯಾನೊಂಜಿ ಉನ್ಪೇವೆ. ಇಂಕ ಬಡಾಪುಂಡು, ಇಂಕ ಜೋರು ಬಡಾಪುಂಡು ಗೈಸ್. ಓ ಅಕ್ಕ, ದಾದೆನ್ ಬೊಟ್ಟುನು ಪುಡವು ಪುಡವು ತುಕೆ ಮೀಟ ಕೊರ್ಲೆ. ಯಾನೊಂದು ಚುಟ್ಟು ನೇ ಮೂಲು ಬೊಲ್ದು ಕಲ್ಲುಂಡು. ಯಾನ್ ಸುಮಾರು ಇಂಚಿನ ಕಲ್ಪ ಇದೆ. ದೇಪಂಡ ನಮ್ಮ ಮಲ್ಲಿಕಕ್ಕಗ್ ದೈಕ್ ಪಾಡ್ರೆ. ಮಲ್ಲಿಕಾ ಕತ್ತೆ ಏನ ಕಾರು ಕಾರು. ಒಂಚೂರು ಸೌಂಡ್ ಇಲ್ಲ ದಿನ. ಮಲ್ಲಿಕಕ್ಕನ ದೈಕ್ಲೆಗ್ ದೈಕ್ಲೆಗ್ ಪಾಡ್ರೆ ಗೈಸ್. ಈತ ಕಲ್ಲು ತಮ್ಮ ಸುಮಾರುಂಡು ಬೊಲ್ದಿ ಕಲ್ಲು. ಒಂದು ಒಂದು beach beach side ಇರ್ದು. ಎಂಕ್ ಎಂಕ್ ಮೋನಿ ಮೋನಿ ಕಂತು ಕೊಡ್ತೀನಿ, ಮೋನಿ ಕಂತು ಕೊಡ್ನಿ. ಸೊ ಮಮ್ಮಿಂಗ್ ಮೀನ್ ಕಾಯಿ ಪೋರ. ಉನಿಯಾ ಪೋ ಉನ್ಪು ಜಲ್ಗಾಯಿ ಸಾಲು. ಸೊ ಅಂಚ ನನ್ನ ರಡ್ಡು ಬಂಜಿಗೊಂಚೂರು ನೋಡು. ಬಟ್ ಇರೇಗ ದಾದ ಇರೇಗೆ ಕಲ್ಲು ಕಲ್ಲಿಗೆ ಪನ್ಪು. ನಮ್ಮ ಸುದೆದ ಪರಿಟಾಂಡಲ ಕಲ್ಲಿತ್ತುದು ಮೂಲು ರಡ್ ರಾಸಿ ಪಾಡ್ದಿರು. ಉಂತ್ಲೆಪ್ಪ ಯಾನೊಂಚೂರು ಪಾತಿರುವ ಬೊಕ್ಕ ದಿಕ್ಕ ಜೋರು. ಎಂಕ್ಲಿಲ್ಲಡ್ ಗೈಸ್ ಇತ್ತೊಂಡತೆ ಮೊಕ್ಲು ಬತ್ತಿ ಬೊಕ್ಕರ್ದಿಂಚ ಆ ಗೊಂಬೆದನೆ ಶುರು ಆತನು. ಒಂಜಿ ಸೀರಿಯಲ್ ಇಜ್ಜಿ, ಯಾರಂತೂ ತೂಪುಜಿ ವನ್ಕ. ಏನಮ್ಮಗ ಒಂಜಿ ಸೀರಿಯಲ್ ಇಜ್ಜಿ, ದಾಲ ಇಜ್ಜಿ, ಆ ಗೊಂಬೆದ ಬತ್ತದು. ಸೊ ಎಂಕಿತ್ತೆ ಬಡ ಒಂದುಂಡು ಎಂಡ್ರಪ್ಪಕ್ಕ ಒಂಜಿ ವನಸ್ ಮಲ್ಪೆ. ಐದು ಬೊಕ್ಕ ಬಯ್ಯಡು ಅಲ್ಪ ಡೈರಿ ಅಂತ ಬನ್ನಾಗ ಕರ ಕಟ್ಟದೇರು ಗೈಸ್. ಯೋತೋತ್ ಮಲ್ಕು ಸೊಕ್ ಸೊಕ್ ಉಂಡು ಗೊತ್ತುಂಡು. ಏತ್ ಉಂದು ಬ್ರ ನೆಲ್ಪ ದೀತೇರು. ಎಂತ ಕರಕ್ ಬಿತ್ತಾರ? ಎಂಕ್ ಪುಡಪ್ಪರತ್ತಿಯೇ ಆಂಡೊಂಡತೆ ಮಮ್ಮಿ. ಬೊಕ್ಕ ಪೋಯವಿ ಬರ್ಬಾರ. ಬೊಕ್ಕ ಕದ್ರಿದ ಅಲ್ಪಲ ಕಟ್ಟಿದೇರು. ಕದ್ರಿದ ಅಲ್ಪ ಉಲಾಯಿ ಗೈಸ್. ಅಲ್ಪಲ ಅಲ್ಪಲ ತುಯೆ. ಬೊಕ್ಕ ಪಿಲಿನಲ್ ತೊಂದಿತ್ತೆರವೆ ಶಿವಮೊಗ್ಗದಲ್ಪ. ಉಂತದು ಗಾಡಿ ಉಂತದು ಪೋಯಿಂದಿನ್ನಿ. ಅಲ್ಪ ಟ್ರಾಫಿಕ್ ಗಾಡಿ ಉಂತ ಇರ್ಲ ಇಜ್ಜಿ. ಸೊ ಬೊಕ್ಕ ಬತ್ತೆ. ಏತು ಸೋಗ ಆಸೆ ಹೊಂದಿತ್ತು ಪಿಲಿ ನಲಿಪುನ ತೂನ ತುಯ್ಯರ ಇಂಕ್ ಯಾರು ನಲಿಪೆರ ಅತ್ತಿಯೇ ತುಯ್ಯರೇ. ಸೊ ಇತ್ತೆ ಬಯ್ಯಡ್ ಗೊಬ್ಬನ ಪುರ ಕಟ್ಟದೇರು ಪೋ ಮೊಲ ಮೊಲ ಗೊಬ್ಬನ ಪುರ ಕಟ್ಟದೇರಿ ಅಲ್ಪ ಡೈರಿಡು. ಸೊ ಈ ತರ ರಪಕ ಓದೋಡು ಆ ಬೊಕ ಬಯ್ಯಡ್ ಪೋಯಿ 6 o'clock ಅನಾಗ ಆಪುಂಡ ಅನ್ನಡಕ್ಕೆ ನೋಡು ಏತ್ ಗಂಟೆ ದರ್ಪುನು. ಓಕೆ, ನಮಕಿತ್ತೆ ಮಲಿಕಕ್ಕ ಮೀನ್ ಕಾಯ್ತು ಕೊರ್ಪೇರು. ನಮ್ಮ ರಡ್ಡು ವನಸ್ ಮಲ್ಪುಗ ವನಸ್ ಮಲ್ತದ್ದು ಮಾಂಜಿ ಫ್ರೈ ಗೈಸಿನಿಂದಿ ಮಾಂಜಿ ತು ಲೇತೇತ್ ಮಲ್ಲೊಂಡುಂದು ಪೋಯ್ ಕೊರ್ಕ ಅಲ್ಪಾರ್ ಎಣ್ಣೆ ಪಾರ್ದು ದೀತೇರು ಬನಲೇಕ್ ಮಾಂಜಿ ತುಲೆ ಗೈಸ್ ಮಾಂಜಿಂದಿ. ಓ ದೇವರೇ, ಏತೇತ್ ಮಲ್ಲ ಮಾಂಜಿ. ಎಸ್ ಸಾಂಡ್ ಪ ಕಾವಲಿಗೆ ಎಣ್ಣೆ ಪಾರ್ದಿತ್ತೇರು ಇತ್ತೆ ಮಾಂಜಿ ಫ್ರೈ. ವಾ, ಮಲ್ಲುಂಡತೆ. ಕಾವಲಿ ರಡ್ಡೆ ಬರ್ತದೆ ಕೈ ತರ. ಹ್ಞೂ, ಕಾವಲಿ ರಡ್ಡೆ ಬತ್ತನ್ಗೆ ಯಾವ ರಡ್ಡೆನೆ ಮಾಡಲಿ. ಇದು ಮಸಾಲ ಮಮ್ಮಿ ಮಲ್ದಿನಿ ಕಡೆದು, ಅಮ್ಮನೇ ಕಡೆದು ಮಲ್ದಿನ ಅದೇ ಅದೇಮ್ಮ. ಸೊ ಅವು ಮಸಾಲ ಶುಂಠಿ, ಬೆಳ್ಳುಳ್ಳಿ. ಸೊ ಆಯ್ತಾ, ನೆಕ್ಸ್ಟ್ ಆಯ್ತಾ ಮೀನಿಂದು ರೆಸಿಪಿ ಪೊಡಿತನ ಪಲ್ಲೆ ನೆಕ್ಸ್ಟ್ ಮಲ್ಪೆರ್ ಬನ್ಪೆ, because ಇನ್ನು ಮಲ್ಪೆರ್ ಆಯ್ತಿದೆ ಪಂಡ ಯಾನ್ ಬತ್ತಿನ ಹತ್ರ ತಿತ್ತೆ ಆಫೀಸರ್ದು ಅರ್ನ ಒಂದು ಮರೆತದ ಪೂರ ದೀದ ಆದಿತ್ತಳು ಮೀನಿಗೆ. ಏನೆಟ್ಟು ತೊಗರಿ ಬೇಳೆದ ಸಾರ್ಲ ಒಂದುಂಡು. ಸೊ ಇನಿ ತೊಗರಿ ಬೇಳೆ ಸಾರ್ಲ ಮಾಂಜಿ ಫ್ರೈಲ ಅದೇಮ್ಮ. ಈಗ ಮಿಕ್ಸಿ ಉಂಡು, ಅಲ್ಪ ಮಿಕ್ಸಿ ಉಂಡಾ? ದಾದಿ? ಮಿಕ್ಸಿ. ನಮ್ಮ ಈ ಮುಂಚಿದೊಡಿ ಅವು ಒಂದು ಪೂರ ಪಾಡ್ದು ಮಲ್ಪುನೇರ್ದ್ಲ ನಮ್ಮ ಇಂಚ ಮಲ್ಪತಿ ನಮ್ಮ ಸಾಂಬಾರ್ದ ಪೊಡಿ ಮಲ್ತಿದಿನ. ಅಂದೆ ಸಾಂಬಾರ್ದ ಇಂಚ್ ಪತ್ಲೆ ಇಂಚ್ ಪತ್ಲೆ ಅಂದೆ ಗೈಸ್, ಸಾಂಬಾರ್ದ ಪೊಡಿ ಇಂದು ಅಮ್ಮನೆ ಮಲ್ದಿನಿಗೆ. ಸೊ ದಾ ತೊಗರಿಬೇಳೆ ಸಾರ್ಗೆ ಪಾಡೊಂದುಲ್ಲೇರು. 2 ಚಮಚ. 2 ಚಮಚ ಯಾವ ಸಾಂಬಾರ್ ಲಂಚನಿ ಟೇಸ್ಟ್ ಆಪ್. ವಾ, ನಮ್ಮನೆ ಇಲ್ಲಾಡು ಮಂತದ್ದು ಪೂರ ಪಾಡ್ನ ದಾದಾಪುರ ಬಾರ್ದಾರಿ ಐಕ್ ಪಟ ಪಟ ಬನ್ನೋಡು. ಪನೇರಿಜು. ಬನೇರಿಜಿಗೆ ಗೈಸ್ ಐತಲ್ಲ ರೆಸಿಪಿ ಬೋಡಿತ್ತು ನಾ ಪಲ್ಲೆ ನೆಕ್ಸ್ಟ್ ಮಲ್ಪೋರ. ನೆಕ್ಸ್ಟ್ ಸಾಂಬಾರ್ ದಾನೆ ಪೊಡಿತ ರೆಸಿಪಿ ಮಲ್ಪೆ. ದಾದೆ? ಸಾಂಬಾರ್ ಪೊಡಿ ತಾನೆ ಇದು ಮಲ್ಪುಗ. ಮಲ್ಪೋರಾ? ಅಪ್ಪ ಪನ್ಪೆ. ಅಪ್ಪ ಪನ್ಪಾರಾ? ಓಕೆ. ಇಂದೆ ಮೀನು ಫ್ರೈ ಒಂದುಂಡು. ಸೊ ಈ ಮುಂಚಿದ ಪೊಡಿ ಪಾಡ್ದು ನಮ್ಮ ಮೀನ್ದ ಪೌಡರ್ ತಿಕ್ಕೊಂಡತೆ ಅವು ಪಾಡ್ದು ಮಲ್ಪನೇರ್ದ್ಲ ನಮ್ಮನೆ ಇಲ್ಲಡ್ ಕಡೆದು ಮಲ್ತುಂಡತೆ ರುಚಿಯೇ ಬೇತೆ. ಜೋರು ಬಡಲ ಒಂದುಂಡು. ಐಕಕ್ಕ ಇರೆ ರೆಡಿ ಮಂತದ್ದು ಇಯರ ಐಜೆ ಮಮ್ಮಿ ಸಾಂಬಾರ್ನು. ನಿನ್ನ ಪಲ್ಲಿ ವರ ಬ್ಯಾಂಕ್ ಬಾಯಲ್ ಬಾಳೆನ್ ಬುಡ್ಡು ಐದು ಬಕ್ಕ ಬ್ಯಾಂಕ್ ಬತ್ತಿಲಕ್ಕನೆ ಸಾಲೆ ಲೆತ್ತೊಂಬರ್ರ ಬಾಯಲ್ ಅಲೆ. ಅಪಗ ಅವೇನಿ ಅವೇನೇರು ಪತೊನ್ನು ಸೊಂಟೊಡ್ದು ತಿರ್ತು ಚಪ್ಪುಜಿ. ಕಿನ್ನಿಯಾ ಅಂಚ ಲೇಟ್ ಆಯ್ನಿ. ಅಂಚ ಲೇಟ್ ಆಯ್. ಸೌಂಡ್ ಬರೋದುಂಟು ತಟಪಟ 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 ತಟಪಟ. ಸೊ ಒಂದು ರಡ್ಲ ರೆಡಿ ಯಾವಡು ನಮ್ಮ ಕಾಯಿ ದಾಯ್ಬೊಕ ವನಸ ತಿಂದ್ರೆ ಬರ್ಕ ಗೈಸ್. ಒಲ್ಲ ಒಲ್ಲ ಮಾಂಜಿ ರೆಡಿ ಉಂಡುದಿ. ಆಹಾ, ಟೇಸ್ಟ್ ಮಾಡ್ಬೇಕು. ಟೇಸ್ಟ್ ಟೇಸ್ಟ್ ಉಂಟ್ಲೆ. ಅದೇ ಪತ್ತದಿಲ್ಲ, ಅಕಲೆ ಪತ್ತದಿಲ್ಲ. మన మన మాంజి రెడీ ఉండు గైస్. ఇంట్లో చీ ఉండతే ಏನನ್ನು ವಿಡಿಯೋ ಮಲ್ಪರ ಬಿಟ್ಟು ಆ ಇಟ್ಟು ಪುಳಿ ಹೋಯ್ತದೆ. ಟೇಸ್ಟ್ ಉಂಡು ಅಂದ್ರೆ ಸಾಂಬಾರು ಯಾನು ವನಸ್ ಮಲ್ಪೆ ಗೈಸ್. ಜೋರ್ ಏ ಬಾಬಾ ಯಾನು ರಪಕ್ಕ ವನಸ್ ಮಲ್ಪೆ ಗೈಸ್. ಇಂಕ್ ಜೋರ್ ಬಡ ಒಂದುಂಡು. ಓಕೆನಾ? ವನಸ್ ಮಲ್ಪೆ ತಿಕ್ವೆ. ಬಾಯ್. ಸಾಂಬಾರ್ಲ ಸೂಪರ್ ಆತು, ಸೂಪರ್ ಆತು. ಬೊಕ್ಕದಾಗುತ್ತಲ್ಲ ಇಂಕ ಆತ್ಮಲ ಮೀನ್ ತಿಂದ್ರೆ ಅಬ್ಜಿ ಹೆವಿ ಆಗ್ಬಿಡವೆ. ಸೊ ಈಗ ಅದೇನು ಅರ್ಧದೇ ತೊಂಡೆ ಬೋಡಿತ್ತನು ಬೊಕ್ಕದ ಒಂದು. ಸೊ ಸಾಂಬಾರ್ಲ ಸೂಪರ್ ಆತು. ಸಾಂಬಾರ್ ಎಂಚ ಆತಂದೆ ಅಕ್ಕ? ವನಸ್ಪೂರ ಅಂಡ್ ಇತ್ತೆ ನಮ್ಮ ಮುಲ್ಪ ಚಟ್ಟಿಗೆ ಮಣ್ಣು ಜಿಂಜ ಒಂದು ಲೇರು ದೈಕ್ ನೆ ಮೂಲ್ ಮಣ್ಣು ನೇನಿ ಚಟ್ಟಿಲೆಗ್ ಜಿಂಜವನ್. ಚಟ್ಟಿ ಎತ್ತು ಗ್ರೋ ಬ್ಯಾಗ್. ಹಾಂ, ಮಣ್ಣು ನೀವು ಮುಲ್ಪರ್ದು ದೈದೆತ್ತು ಒಂದುಲ್ಲೇರು ಮುಲ್ತುರ್ದು ದೈದೆತ್ತದು. ಗ್ರೋ ಬ್ಯಾಗ್ ನಡ್ತೀನಿ. ಗ್ರೋ ಬ್ಯಾಗ್ಗೆ ಪಾಡ್ನು ಕೊಂದು ಬೇಡ್ ಸಮೇತ ದೆಪ್ಪೋಡು. ಗಟ್ಟಿ ಆಗ್ತದೆ. ಅದೇ. ಬೇರೆ ಗಟ್ಟಿ ಆಗ್ತದೆ. ಏ, ದೈ ದೈ. ದೊಂಕೊಜ್ಜಿ ದೊಂಕೊಜ್ಜಿ ತೂಪಲ್ಲ ದೈ ಬೇರ್ ಗಟ್ಟಿ ಆತನು. ಬೇಡ್ ಸಮೇತ ದೆತ್ತೇರ್ ಗೈ ತಿನ್ನೇನು ಕೊಂದು ಗ್ರೋ ಬ್ಯಾಗ್ ಪಾಡ್ನು ಅಲ್ಪ ನಿಲ್ಯದೈ. ಈತ್ ಮಲ್ಲ ಗ್ರೋ ಬ್ಯಾಗ್ ಬೋಡೆ ಮಮ್ಮ ಅಮ್ಮ. ಹಾಂ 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 ಹಾಂ, ಗ್ರೋ ಬ್ಯಾಗೇ ತೋಜುನು mummy. Grow bag ಮಲ್ಲನೆ ನಡ್ನಿ ದಾಯ ಬಂಡ ಗಡಿ ಗಡಿ ಅವು ದೆಪ್ಪೆರ ಯಾರವಲ್ಲಿ. ಹಾಂ. ಎಲ್ಲೆ ನಂಡ ಕೂಡ ರಿಪೋರ್ಟ್ ಮನ್ಪೋಡು. ಓಕೆ, ಇಂದೆ ನಡ್ದಾಂಡು ದೈ ಊರ್ದು ಬಿಡ್ಪೊನತೆ. ಇತ್ತೆ ಊರ್ದೆ ಉಡುಪಿನ ಬೊಕ್ಕ ನನ್ನ ಐಕ್ ಗೊಬ್ಬರ ಬರ ನನ್ನ ಬೊಕ್ಕ. ದಾಸವಾಳಗೊಂದು ಒಯ್ದು ಮಮ್ಮಿ ಪುರಿ ಇಂದೆ. ಪಾಟ್ ಬುಡನಿಗೆ. ಓ. ಬದನೆದ ಪಾಟ್. ಬದ ಬದನೆದ ಪೋಟ್ ಬುಡಾಡು ಗೈಸ್. ಈ ಬದನೆಗೆ ಒಂದು ಇಜ್ಜಿ ಮಮ್ಮಿ. ಯಾಪದುಲ್ಲ ಬುರೊಂದೆ ಪುನ ಬೊಕ್ಕ ಅಲ್ಪ ಈ ಥರ ತಿಂದು ಒಂಜಿ ದೈತುಲೆಗೆ ಪುರಿ ಬೈದನ್ ಫುಲ್ಲು. ಅದೇ ಕೊನೆಯರ್ ದೆಪ್ಪೋಡು ಬಂದು ಕೊನೊಯ್ನಿ. ನಾನು ದೈ ನಡಿಯುತ್ತೆ. ನಾಲ ಐಕ್ ದೊಂಬು ಬುರುಂಡಿಗೆ ದೊಂಬು ಬುರ್ರ ಬಲ್ಯ. ಇದು ನಡ್ನಾಗ ದೊಂಬುರ್ರೆ ಅಲ್ಲಿ ಬೊಕ್ಕ ದೊಂಬೆ ಬುರುಡು. ಐಸ ಬಸ್ ಅಂಚಲುಂಡಿ ನಡ್ನಾಗ ದೊಂಬು ಬುರ್ರ ಅಲ್ಲಿಗೆ ಬೊಕ್ಕ ದೊಂಬೆ ಬುರುಡಿಗೆ ಹೆಂಚಿನ ಅಬ್ಬಾ ಚುಟಿ ಉಂಡು ದೊಂಬು. ಮಲ್ಪುಗ ಅಲೆನಿತ್ತವು ಬುವಿನ ಒಂಚೂರು ಲಕ್ಕೆರವ ನೋಡಿತ ಲಕ್ಕದು ಓದರವ ನೋಡು. ಬಲೆ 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 ಹಾಕಿ ದಾದನ ಪಾಡೊಂದುಲ್ಲೇರು ಬಲೆ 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 ನೇನೆ ಗೈಸ್ ತುಲೆ ತುಲೆ ದೈ ನಡ್ನಾಗ ದಾದಾಪುರ ಪಾಡು ಇಡ್ತುಲೆ. ಫಸ್ಟಿಗೆ ಒಂದು ತಾರ ಇದ್ದ ಕೂರು ತೆಪ್ಪುದ ಕೂರು. ಬಜ್ಜೆ ಇದೈತನ ಪಾಂಡೆ ಎಡ್ಡೆ ಬಜ್ಜೆ ಇದೆ ಇಜ್ಜಿ. ಬಜ್ಜೆ ಇದು ಇಜ್ಜಿಗೆ. ಸೊ ಚೆಪ್ಪುದ ಕೂರು ಪಾಡೊಂದುಲ್ಲೇರು ಆ ಐಕ್ಲ ಪಾಡ್ದಾರೆ ಕರ್ದಿಕ್ಲ ಐಡ್ದಕ್ಕ ಮಣ್ಣು ಮಣ್ಣು ಹೊಲ್ತೀಯಮ್ಮಿ. ಮಣ್ಣು ಇತ್ತಿದ್ಯಾ ಏನು ದೆತ್ತೀತಿನ. ಮಣ್ಣು ಆಯ್ತಾ ನೆಟ್ಟೆ ಉಪ್ಪುಣತೆ ಚಟ್ಟಿಡಿ ದುಂಬುದ. ದುಂಬುದ ಚಟ್ಟಿ ಹೊಲ್ತುರ್ದು. ಬೊಕ ಹೊಸದು ಚಟ್ಟಿ ಮಲ್ಪುನ ತಂದು. ಹಾಂ ಅಂದತೆ ಅವ ಕೊಲ್ತುರ್ದಿರೆ ಮಣ್ಣು. ಮಣ್ಣೆ ಅನ್ನಲ್ಲ ಗೋಣಿ ಹಿಡ್ಬೋದು ಕಟ್ಟಿದ್ದೀವಿ. ಓ ಒಂದೇ ಮೂಲುಂಡು ಮಣ್ಣು ಪೂರ ಒಲ್ತು ಕಂದಿ ನೀರು ಒಂದೇ ಮುಲ್ಪ ಮಣ್ಣುಂಡು ಮಣ್ಣು ಒಲ್ತುರ್ದು ಪತ ಇದೇರ ದೇವರೇ ಗೊತ್ತು ಅರೆಗೆ ಗೊತ್ತು. ಸೊ ಈ ಮಣ್ಣನ್ನು ಇಂಚ ಪಾಡ್ನು. ನೆಕ್ಕೊಂದು ಪೊಯ್ಯಲ್ಲ ಅಂಬಿಲ ಮಿಕ್ಸ್ ಮಾಡ್ತದೇವ. ಪೊಯ್ಯಲ್ಲ ಅಂಬಿಲ ಮಿಕ್ಸ್ ಮಂದಾರಾ. ಅಂಬಿ ಬಣ್ಣ ನುಂಗೆಲ ಅಂಬಿ. ನುಂಗೆಲ ಅಂಬಿಲ ಪೊಯ್ಯೆಲ್ಲ ಮಿಕ್ಸ್ ಮಲ್ದಿರ್ಗೆ. ಇಂದ ಅಂಬಿ. ಓಕೆ ತೆಗೆ ತೆಗೆ. ಇಂದ. ಹಾಂ ಓಕೆ. ದೈಕ್ ಪೊಯ್ಯ ಬರೋಡು. ಒಯ್ಕ್ ಮಾತ ದೈಕ್ಲ. ಮಾತ ದೈಕ್ಲ ಪೊಯ್ಯ ಬರೋಡು. ತೂಯರತೆ ಗೈಸ್ ಅರೆಂಚ ದೈ ನಡ್ಪೇರ್ ಬಂದು ಇನಿ ತಿಕ್ಕೇರೆ ಎಂಕ್ ದೈ ನಡ್ನಾಗ ಯಾನ್ಲ ತೂತುಜಿ ಇನಿ ತೂಯಿನಾರ್ ದೈ ನಡ್ನ ಆಯ್ತು ನಿಕ್ಲೆಗ್ಲ ತೋಷ್ಪಾಯಿನಿ. ಸೊ ಯಾನೇ ಫಸ್ಟ್ ಟೈಮ್ ತೂಯಿನಿ ದೈ ನಡ್ಪುನ ಒಕ್ಕೊಂದು ಉಪ್ಪೇರು ದೈತ ಮುದೆಲ್ಡು ಆಂಡ ಇಂಚ ದೈ ನಡ್ಪೇರು ನಾನು ತೂ ಒಂದು ಇಜ್ಜಾಂಗ್ ಮಣ್ಣು ಪೂರ ಕಂತು ದೀತೀನಿ ನಾನು ಇನಿ ತೂಯಿನಿ ಒಲ್ತು ಮಣ್ಣು ಕಂತು ದೀತಾರೆ ದೇವ್ರಿಗೆ ಒಲ್ತೆ ಮಮ್ಮಿ ಇರೆಗ್ ಅಮ್ಮ ಒಲ್ತು. ನರ್ಸರಿ ಇದೆಯಾ. ಲಕ್ಲೆ ಇರು ಏಹೆ ನರ್ಸರಿ ಹಿಡ್ದಿಗೆ ಮಣ್ಣು ಒಲ್ತಿ. ಮಣ್ಣು ಪಾಟದ ಪೂರ ದೈ ನಡ್ತದ ಐತೆ ಹೆಚ್ಚಾಪುನತ ಮಣ್ಣು. ಆ ಪಾಟಿಗೆ ಬರೋ ಒಲ್ತುರ್ದು ಮಣ್ಣು ಒಲ್ತುರ್ದ ಒಕ್ಕೊಂದು ವೈದೇರು ಗೈಸ್ ಆರಲ್ ಪರ್ನಾತಿಗೆ ದೈ ಮಲ್ತೊಂದು ಉಪ್ಪಾಡು ಎಂಕೊಂತು ಉಲೈಡ್ ಬೇಲೆ ಉಂಡು ಎನ್ನ ಉಲೈದ ಮೇಡಮ್ ದಾದ ಎರಂತು ಎರುಂಡು ಇಜಿಂಡಲ ಆ ಅಂಚ ಬೊಡ್ತ ಒಂತೆ ಜೆಪ್ಪ ಡ್ರೆಸ್ ಮಲ್ಪಡು ಪಾಪ ಅಕ್ಲೆಗ್ಲ ಓದು ಓದು ಬಚ್ಚಿ ದುಪ್ಪುನದೆ ಬೊಕ ಪ್ಲಸ್ ಹುಷಾರ್ಲ ಇಜ್ಜಲೆಗ್. ಸೊ ಅಂಚ ಅದೊಂತೆ ರೆಸ್ಟ್ ಮಲ್ಪಡು ನಿದ್ರೆ ಹೆಜ್ಜೆ ಬಂದು ಅಕ್ಲ ನಿದ್ರೆ ದಯಾಳ್ ಮನ್ಪುನು. ಸೊ ಓಕೆ ನಾನು ನಿಕ್ಲೆಗ್ ಬೊಕ್ಕ ತಿಕ್ಕುವೆ ಗೈಸ್ ಓಕೆನಾ. Guys ನಮ್ಮಿತ್ತೆ ಡೈರಿಗೆ ಪಿದಡ್ನಿ ಡೈರಿಡ್ ಕರದರ್ಪೆರತೆ. ಸೊ ಅಂಚ ಅಡೆ ಪಿದಡ್ನಿ ಯಾನ್ ಅಕ್ಕ ಬುವಿ ಬೊಕ್ಕ ಕಿನ್ನಿ ನಾಲ್ ಜನ ಪೋದು ಬರ್ಕ ಅಂದು. ಮುಂದೆ ಮೂಲು ಎಕ್ಸಾಮ್ ದಾರು ಉಲ್ಲೇರು ಮುಲ್ಪ. ಎಕ್ಸಾಮ್ ಹಿಂದಿ ಅಲ್ಲ. ಅಂಚರ ಪಕ್ಕ ಪೋದು ಒಂಜಿ ತೂದ್ ಬರ್ಕ ಬಂದು ಏನ ಎಕಡೆ ಪಾಪ ಆಸೆ ಪುಟ್ಟ ಯಾಕಲ್ಡ ಪೋಯಿಂದು ನನ್ನ ಪೋಯಿಜನ ಹೆಂಗೆ ಬುಡ್ಪುಜೇರು ಮೋನೆ ಈತ್ ಮಲ್ಲ ಆಪುಂಡು. ಸೊ ಅಂಚ ಒಂಜಿ ರಪ್ಪ ಪೋದು ಬರ್ಕ ಅಂದು. ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ನೋಡತೆ ಗೈಸ್, ಲೈಕ್ ಮನ್ಪ್ಲೆ, ಓಕೆನಾ? ಅಂಚೆನೆ ಏರ್ಪುರ ನನ್ನ ಕಾರ್. ಏರ್ಪುರ ಸಬ್ಸ್ಕ್ರೈಬ್ ಮನ್ಪಂದೆ ಎನ್ನ ಚಾನಲ್ ತೂ ಒಂದುಲಾರ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚೆನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಒಂಜಿ ಶೇರ್ ಮನ್ಪ್ಲೆ, ಓಕೆನಾ? ಉಂತೊಪ್ಪು ಅಂತೆ. ಸೊ ನಮ್ಮ ಆಡೆ ಪೋಪ ಪೋದು ಅಲ್ಪ ತಿಕ್ಕು ಅಲ್ಪ ವ್ಲಾಗ್ ಮಲ್ಪ ವೀಡಿಯೋಸ್ ಮಲ್ಪೆರಾಂಡ ಮಲ್ಪ ಎಂದು ಎತ್ತೊಟ್ಟಿಗೆ ಆ್ಯಡ್ ಮಲ್ಪೆ, ಓಕೆ? ತೂಲೆ. ಸೊ ಎಂಗ್ಲು ಪಿದಾಡು, ಓಕೆ, ಬಾಯ್. ಎನ್ನ ಅವಸ್ಥೆ ತೂಲೆ ಗೈಸ್, ಎನ್ನ ಅವಸ್ಥೆ ತೂಲೆ. The ಚಾಂಡಿ ಕರದರ್ಪುನಡೆ ಪೋದು ಬರ್ಸ. ಚಂಡಿ ಆತುಜಿ, ಪ್ಯಾಂಟ್ ಚಂಡಿ. ಪ್ಯಾಂಟ್ ಚಂಡಿ ಬಂದ್ರೆ ಮಕ್ಳಿಗೆ ಏನು ರಡ್ಡು ಜಾಕೆಟ್ ಇತ್ತಿದ್ದಾವೆ. ಆನಲ ಚಂಡಿ. ರಡ್ಡು ಜಾಕೆಟ್ ಇತ್ತಿದ್ದಾವೆ, ರಡ್ಡು ಜಾಕೆಟ್ ಇತ್ತಿದ್ದಾವೆ. ಒಂಜಿ ಜಾಕೆಟ್ ಅಕ್ಕ ಕೊರಿಯೆ, ಒಂಜಿ ಜಾಕೆಟ್ ಮೊಲೆ ಕೊರಿಯೆ. ಎನ್ನ ಜಾಕೆಟ್ ದಲ್ಲ ಹಂಗನ್ ಕಿನ್ನಿನ್ ಪಾರ್ದು ಕವರ್ ಬಂತು ಕಾಣ್ತೀನಿ. ಯಾನ್ ಫುಲ್ ಚಂಡಿ ಚಂಡಿ ಕುಂಬರೊಂದುಂಡು. ಸೊ ಯಾನ್ ಡ್ರೆಸ್ ಚೇಂಜ್ ಮತ್ತೆ ಬರ್ಪೆ, ಅಪ್ಪಕ ಫ್ರೆಶ್ ಅಪ್ ಆದ್ ಬರ್ಪೆ. ಮುಲ್ಪ ಮೇರ್ಕುಲ್ ಚಳಿ ಆಪು ಚಳಿ. ಮೇರ್ ಕುಲೊಂದು ಮಸತೊಂದುಲ್ಲೇರು. ಚಳಿ ಪೂರ ಪೋಂಡಿ ಹಿಂಗೆ ಚಂಡಿಡು. ಮೇರ್ ಕುಲೊಂದು ಕೇನೊಂದುಲ್ಲೇರು. ಬೋಡ ಬೋಡ ನಿಕ್ಲೆಗ್ ಕರ ದರ್ಪುನ. ಎಲ್ಲ ಕಾಣೆ ಲಾಗಡ್ ಬಂಡಾಣಿ ಎಂಗು ಸೀತ ಎಂಗು ತಲೆಬೇನೆ. ಅಯ್ಯೋ ದೇವರ, ರಪಕ್ಕನ್ ಈಗ ಫ್ರೆಶ್ ಅಪ್ ಆದೆ ಬರ್ಪೆ guys. Okay, bye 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 guys. ಎಂಕ್ಲು ಇಂದು ತುಯರ ಪೋದಿತ್ತತೆ ಓ ಕರದರ್ಪಣ ತುಯರ ಪೋದಿತ್ತತೆ ಡೈರಿದಲ್ಪ. ಸೊ ಅಲ್ಪ ಕರದರ್ಪಣ ಪೂರ ಪೊರ್ಲುಡೆ ತುಯ್ಯ ಒಂಜಿ side and but ಡೈರಿಡ್ ಉಂಡತೆ. ಎಂಕ್ಲು ಪೋನಾಗ ಕರದರ್ತದ ಪೂರ ಆದಿತ್ತುಂಡಾವೆ. ಬೊಕ್ಕ ನಮಕ್ ತಿಕ್ಕಿನಿ ನಮ್ಮ ಕೋಟಿಮುರ ತಲ್ಪ ಕೋಟಿಮುರ ಅಂತ ಪಾಡ್ದಿತ್ತೇರು. ಸೊ ಅಲ್ಪ ಅಲ್ಪ ತಿಕ್ಕಿನಿ ಕರದರ್ಪಣ. ಬೊಕ್ಕ ಒಂಜಿ ಎದುರುಡು ಒಂಜಿ ತಿಕ್ಕಂಡು. ಎದುರುದ ಕರದರ್ತದ ಬನ್ನಾಗ ಜೋರು ಬರ್ಸ, ಯವ್ವ ವಾ ನಮ್ನಿಂದ ಬರ್ಸ. ಸೊ ಅವೇ ಕಡೆ ಪಂಡೈತೆ ಏನು ಎಂಗ್ಲು ಪೋಯಿನಿ ಡೈರಿದ ತಿಕ್ಕೊಡೊಂದು. ನಮ್ಮ ಪೋನಾಗ ಒಂಜಿ 7 ಓ ಕ್ಲಾಕ್ ಅಂಚ ಆದಿತ್ತಂಡು. ಅಪಗ ಡೈರಿಡ್ ಕರದರ್ತದ ಆದಿತ್ತಂಡು. ನನ್ನ ಮೊಲೆಗ್ ದಾಯಗ್ ಪಾಪ ಬೇಜಾರು ಪಂದು ಚೂರು ಎದುರು ಪೋದು ಅಲ್ಪದ ತೂದ್ ಬತ್ತೀನಿ ಕರದರ್ಪುನ. ಸೊ ಬನ್ನಾಗ ಮಾತ್ರ ಚಂಡಿ ಪುಂಡಿ. ಕಿನ್ನಿಲ ಬುವಿಲ ಚೂರ್ಲ ಚಂಡಿ ಆತ ಜರಿ ಯಾನ್ ಲಕ್ಕಲ ಮಾತ್ರ ಒಂಚೂರು ಚಂಡಿ ಆತ. ಈ ತೆಂಕ್ಲ ಫ್ರೆಶ್ ಅಪ್ ಪೂರ ಅದು ವನಸ್ಲ ಆಂಡ್ ವನಸಾದು ಕಜಿಪವೆ ಮಧ್ಯಾಹ್ನದ ವನಸಾದಿತ್ತೆ. ಮೊಲೆ ಒಂಚೂರು ಓದ್ಪಾಗ ಅಂತ ಕುಲ್ಲಿನಿ. ಇಂದೆ ಮೂಲ್ ಕಂಕನೆ ಬೂರ್ದು ಓದುನ್. ಹಿಂದಿಗೆ ಈಸಿ ಉಂಡು ಏ, ಓದ್ಲೆ ಓದ್ಲೆ. ಸೊ ಅಂಚ ಗಂಟೆ ಆಂಡ್ ಇತ್ತೆ ಒಂಜಿ ಏತಾಂಡು ಗಂಟೆ ಆಂಡ್ ಪತ್ತಾರೆ. ಸೊ ಯಾವ ನನ್ನ ಜಪ್ಪುಗೆ ಎಂಕಲ ನನ್ನ ಎಡಿಟಿಂಗ್ ಪುರೊಂಡು. ಸೊ ವ್ಲಾಗ್ಲ ಮುಗಿಪುನಿತ್ತೆ, ಓಕೆನಾ ಗೈಸ್? ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ ಚಾನೆಲ್ಗ್. So next vlog ತಿಕ್ಕಗ ನಮ್ಮ ಅತ್ನೇಟ. Tata, bye, see ya, take care.